ಹಾಯ್ ಗೈಸ್, ವೆಲ್ಕಮ್ ಬ್ಯಾಕ್ ಮೈ ಯೂಟ್ಯೂಬ್ ಚಾನಲ್. ಮತ್ತೆ ಎಂಚುಲರ್ ಸೌಖ್ಯತೆ ಯಾನ್ ಸೌಖ್ಯ ಈ ನಮ್ಮ ತುರೆತೊಂಜಿ ತುರೆಲ ಎಟ್ಟಿಲ ಪಾರ್ದೊಂಜಿ ಕಜಿ ಮಲ್ಪ ರೆಡಿ ಮಲ್ದ ತುರೆ ಇಲ್ಲೇ ತುರೆ ಲತ್ತು ತುರೆ ನಮ್ಮ ಊರ್ದ ಸ್ಟೈಲಿಗೆ ಮಲ್ತೊಂದುಲ್ಲ ಮುಲ್ಪ ಸೌದಿಡ್ಲ ತುಲೆ ಇಂಚ ಹಾಪುನೊಂದು ಕಜಿಪು ನಿಕುಲ ಟ್ರೈ ಮನ್ಪುಲೈ. ಓಕೆ ಗೈಸ್, ಕಿಚನ್ ದಿಕ್ಕಗ ತುಲೆ ಗೈಸ್ ಅರ್ಧ ಕೆಜಿ ಎಟ್ಟುಂಡು ಚೋಲಿ ಪುರ ತೆದ್ದಿತ್ತನು ತೆಕ್ಕದಿತ್ತನು ಕ್ಲೀನ್ ಮಲ್ದನು ತುಲೆ ಗೈಸ್. ಇಂಚ ಪ್ಯಾನಡ್ ಮುಂಚಿನ ಫ್ರೈ ಮನ್ಪೊಡು, ರೋಸ್ಟ್ ಮಲ್ಪೊಡು, ಬಕ್ಕ ಮಸಾಲಾಗ ಯೂಸ್ ಮಲ್ಪೊಡು. ಇಲ್ಲಾಡ್ ಪೂರ ಮಸಾಲಾಗ ರೆಡಿ ಮಲ್ದು ಇದು ಉಪ್ಪೇರು ಎಂಕಲೆಗೆ ಏತ್ ಬೋರ್ಡು ಇತ್ತೆ ಆತ ಎಂಕಲ್ ಫ್ರೈ ಮಲ್ತೊಂದುಲ್ಲ ಇಂಚ ತುಲೆ ಇಂಚ ರೋಸ್ಟ್ ಫ್ರೈ ಮನ್ಪೊಡು. ಎಡ್ಡೆ ರೋಸ್ಟ್ ಆಂಡ ಎಡ್ಡೆ ಫ್ರೈ ಆಪುನು. ಬಕ್ಕ ಕೊತ್ತಂಬರಿ ಬೀಜ ಪಾಡೋಡು ಎಂಕಲ್ ಏತ್ ಇನಿಕ್ ಬೋರ್ಡು ಕಜಿಪು ಆತ್ ಮಲ್ತೊಂದುಲ್ಲ ಜಾಸ್ತಿ ಮಲ್ತು ದೀಪುಜಿ ಎಂಕಲು. ತುಲೆ ಕೊತ್ತಂಬರಿ ಬೀಜಲ್ನ ಎಡ್ಡೆ ಫ್ರೈ ಮಲ್ಪೊಡು, ಉನ್ಲ ಎಡ್ಡೆ ರೋಸ್ಟ್ ಆವಡು. ಒಂಜಿ ಸ್ಪೂನ್ ಆತು ಜೀರಾ ಫ್ರೈ ಮನ್ಪೊಡು, ಡ್ರೈ ಫ್ರೈ ಆವಡು. ಇನಿಕ್ ಬೋರ್ಡ್ ಇತ್ತಿನ ಆತ ಎಂಗ್ ಮಂತೊಂದುಲ್ಲ ಕಜಿಪುಗು. ತುಲೆ ಡ್ರೈ ಫ್ರೈ ಮಲ್ತದು ಒಂದು ಮಸಾಲ ಯೂಸ್ ಮನ್ಪೊಡು. ಬಕ್ಕ ಈ 1/4 ಟೇಬಲ್ ಸ್ಪೂನ್ ಆತು ಮೆತ್ತೆ ಮಸ್ತ್ ಪಾಡ್ರ ಬಲ್ಲಿ ಕಜಿಪು ಪೂರ ಕೈಪೆ ಹಾಕೊಂಡು ಐಕೋಸ್ಕರ ಚೂರು ಪಾಡೋಡು. ತುಲೆ ಈತ ಪಾಡ್ದೆ ಎಂಕಲು ನಿಕುಲ ಈತೆ ಪಾಡ್ಲೆ ಜಾಸ್ತಿ ಪಾಡ್ರೆ ಪೋಚಿ. ಪೆಪ್ಪರ್ ಪಾಡೊಂದುಲ್ಲ ಅರ್ಧ ಟೇಬಲ್ ಸ್ಪೂನ್ ಆತು ಮುನ್ನೆಲ್ಲ ಎಡ್ಡೆ ಡೀಪ್ ಫ್ರೈ ಮನ್ಪುಲೆ. ಎಂಕುಲು ಈತ ಇಂಗ್ರೀಡಿಯೆಂಟ್ಸ್ನು ಫ್ರೈ ಮಲ್ದ ನಿಕ್ಲಿಗೆ ಸಪ್ರೇಟ್ ಫ್ರೈ ಮಲ್ತು ತೂಪಾಯ ಈಜಿನ ಒಟ್ಟಿಗೆ ಮನ್ಪುಲಿ. ಎಂಕುಲು ಒಂಜೊಂಜಿ ಸಪ್ರೇಟ್ ಮಲ್ತು ತೂಪಾಯ ವೀಡಿಯೋಗೋಸ್ಕರ. ಒಂದೇನು ಮಿಕ್ಸರ್ಡ್ ಪಾಡ್ದು ಪೂರ ಪೊಡಿ ಮನ್ಪೊಡು. ಪೊಡಿ ಮಂತದಾದ ಬಕ್ಕ ಬೆಳ್ಳುಳ್ಳಿ ఒక ಚೂರು ಮಂಜಲ್ ಆ್ಯಡ್ ಮಲ್ಪೊಡು, ఒక ಚೂರು ಪುಳಿ ತುಲೆ ಆ್ಯಡ್ ಮಂತೊಂದುಲ್ಲೆ ಬೆಳ್ಳುಳ್ಳಿ ಬಕ್ಕ ಮಂಜಲನ. ಒಂಜಿ ಲಿಂಬೆ ಪುಳಿ ತಗ ಗಾತ್ರದತ್ ಮಲ್ಲ ಪುಳಿ ಪಾಡ್ಲೆ ತುಲೆ ಈತು ಪುಳಿ ಪಾಡೋಡು ಕಂಪಲ್ಸರಿ ಪಾಡೋಡು. ಪುಳಿ ಕಜಿಪುಗು ಇಜಿನ ಟೇಸ್ಟ್ ಇಜ್ಜಿ ಕಜಿಪುಗು. ವಿನೆಗರ್ ಪೂರ ಯೂಸ್ ಮನ್ಪೊಚ್ಚಿ, ಪುಳಿ ಯೂಸ್ ಮನ್ಪುಲೆ. ಬಕ್ಕ ಒಂಜಿ ಕಪ್ಪದ ತಾರಾಯಿ ಪಾಡೊಂದುಲ್ಲ. ಫ್ರೈ ಮಂತಲ್ಲ ಪಾಡೋಲಿ, ವಿತೌಟ್ ಫ್ರೈಲ ಪಾಡೋಲಿ. ಇಂಕ ವಿತೌಟ್ ಫ್ರೈ ಪಾಡೊಂದುಲ್ಲ. ಒಂದಿನ ಎಡ್ಡೆ ಮಿಕ್ಸ್ ಮನ್ಪೊಡು ಗ್ರ್ಯಾಂಡೆಡ್. ತುಲೆ ಮಿಕ್ಸ್ ಮಂತದೈಕ ಪೌಡರ್ ಹಾಪುಂಡು ಇಂಚ. ಬೈಕ ಐಕ್ ನೀರು ಆ್ಯಡ್ ಮಲ್ಪೊಡು, ನಮ್ಮ ಅರೆಪ್ ಮಲ್ಪರೆ ನೀರು ಆ್ಯಡ್ ಮಲ್ಪೊಡು. ಎಡ್ಡೆ ಸಣ್ಣ ಅವಡು ಅರೆಪು ತುಲೆ ಇಂಚ ನೈಸ್ ಉಪ್ಪೊಡು ದೊರಗ ದುಪ್ಪರೆ ಬಲ್ಲಿ ಸಣ್ಣ ಅವಡು ಎಡ್ಡೆ. ಅಪ್ಪ ಕಜಿಪ್ ಎಡ್ಡೆ ಟೇಸ್ಟ್ ಹಾಪುಂಡು. ತುಲೆ ಆಲ್ರೆಡಿ ಕಡೆ ದಾಂಡು ಇತ್ತು ಸಣ್ಣ ಅವಡು ಅರೆ ಪೇಪಲ ಕಜಿಪುಗು. ತುರೆ ಪೂರ ಕಟ್ ಮಲ್ದೀತ ಆಲ್ರೆಡಿ ತುಲೆ ಬಾಟಲ್ ಗಾರ್ಡ್ ಪನ್ಪೆರು ತುಳುಡು ತುರೆ ಪನ್ಪ ಹಿಂದಿಡು ಲೌಕಿ ಪನ್ಪೆರು. నేను ಬೇಯರೆ ದಿಯೋಡಿತ್ತೆ ಫಸ್ಟ್ ತುರೇನು ಪೂರ ಕಟ್ ಮಲ್ತದು ಬಿಸಲೆಡ್ ಪಾಡೊಂದುಲ್ಲ ತುಲೆ ಬೇಯರೆ. ಬಕ್ಕ ಐಕ್ ನೀರುಳ್ಳಿ ಪಾಡೊಂದುಲ್ಲ, ಒಂಜಿ ನೀರುಳ್ಳಿ ಕಟ್ ಪಾಡೊಂದುಲ್ಲ ಸ್ಲೈಸ್ ಮಂತದು. ಒಂಜಿ ಎಲ್ಯ ಟೊಮೆಟೊ ಪಾಡೋಡು ತುಲೆ ಮೂರ್ದು ಪೂರ ಪಾಡೋಡು ಇಂಚ ಸ್ಲೈಸ್ ಮನ್ಪುಲೆ. ಬಕ್ಕ ಬೇಯರೆ ಬೋಡಿತ್ತಿನ ನೀರು ಪಾಡ್ಲೆ ಒಂಜಿ ಗ್ಲಾಸ್ ದಾತ್ ನೀರು ಪಾಡುವ. ಬಕ್ಕ ತುರೆ ನೀರು ಬುಡ್ಪುಂಡು ಚೂರು ಪಾಡ್ಲೆ ನೀರು ಜಾಸ್ತಿ ಪಾಡ್ರೆ ಪೋಚಿ. నేను ಇತ್ತೆ ಬೇಯರ್ ದೀಕ ನಮ್ಮ ಸ್ಟವ್ ಮಿತ್ತಿಜ್ಜುಂದು ಪೂರ ತಿರ್ತು ಉಂಡು ಅರೇಂಜ್ಮೆಂಟ್ ಬಕ್ಕ ಸ್ಟವ್ ಮಿದ್ದಿ ಒಂದುಲ್ಲ ತುಲೆ ಇತನೆ ಕ್ಯಾಪ್ ಪಾಡೊಂದುಲ್ಲ ಡಕ್ಕನ್ ಬೇಯರ್ ದೀಕ. ಚೂರು ಉಪ್ಪು ಆ್ಯಡ್ ಮಲ್ಪೊಡು ನೆಕ್ ರುಚಿಗೆ ತಕ್ಕದ್ದು ಉಪ್ಪು ಪಾಡ್ಲೆ ತೋದು. ಒಂದೊಂದು 10 ಮಿನಿಟ್ಸ್ ಬೇಯ್ಪುಂಡು ರೆಡಿ ಆಪುಂಡು ಬೇಯ್ದು. ಅಪ್ಪಾಗ ನಮ್ಮ ಮಸಾಲ ಪೂರ ರೆಡಿ ಮಲ್ದಿ ನನಗೆ ಆ್ಯಡ್ ಮಲ್ಪೊಡು. ಇಲ್ಲ ಬೇಯರ್ ದೀದಾಂಡು ಲೋ ಫ್ಲೇಮ್ ಬೇಯೊಂದುಂಡು. ತುರೆ ಆಲ್ಮೋಸ್ಟ್ ಬೇಯ್ತಂಡು ತುಲೆ ಆಮೇಲೆ ಚೆಕ್ ಮಂತಂದುಲೆ ಅವರ ದೆತ್ತದು ಬೇಯ್ದಾದ ಬಕ್ಕೊಂಡತೆ ನೆಕ್ ಮಸಾಲ ಆ್ಯಡ್ ಮಲ್ಪೊಡು. ಆಲ್ರೆಡಿ ಒಂದು ಪೂರ ಬಾಯ್ಲ್ ದಾಂಡು ತುಲೆ ನೆಕ್ ಇಂಕಲು ಮಸಾಲ ಮಲ್ದೀತತೆ ಐನು ಆ್ಯಡ್ ಮಲ್ತಂದುಲ್ಲ. ಮಸಾಲನ್ನು ಆ್ಯಡ್ ಮಲ್ತದು ಮಿಕ್ಸ್ ಮಲ್ಪೊಡು. ಮಿಕ್ಸ್ ಎಕ್ಕಿನ ನೀರೆಲ್ಲ ಪಾಡೋಡು. ಬಾಗ ತಿಕ್ಕಾದ ಉಪ್ಪಡು ಗ್ರೇವಿ ಮಸ್ತ್ ತೆಲ್ಪ್ ಮನ್ಪೊಚ್ಚಿ. ತಿಕ್ಕಾದಿತ್ತನ ಎಡ್ಡೆ ಆಪಿನ ಗ್ರೇವಿ ತುಲೆ ಇಂಚ ಈ ತಿಕ್ಕು ಉಪ್ಪೊಡು
ಜಾಸ್ತಿ ನೀರು ಮಂತ ಎಡ್ಡೆ ಹಾಪುಜಿ ಇಂಚೆ ನೆಟ್ಟು ಒಂದು ಮಸಾಲಡ್ ಚೂರು ಬೇಯೋಡು. ಆಲ್ರೆಡಿ ಪೂರ ಮಸಾಲಡ್ ಬೇಯ್ತಂಡೆ ಇತ್ತೆ ನಮ್ಮ ಕೊದಿ ಬರೋದುಂಡು ಐಕ್ ಪ್ರಾನ್ಸ್ ಆ್ಯಡ್ ಮಂತೊಂದುಲ್ಲ ತುಲೆ ಇಂಚ ಪ್ರಾನ್ಸ್ ಆ್ಯಡ್ ಮನ್ಪೊಡು ಡೈರೆಕ್ಟ್ ಪಾಡೊಚ್ಚಿ ಐಡಿ ಉಪ್ಪು ನೀರು ಉಪ್ಪುಂಡು ಪಾಡೊಚ್ಚಿ ಆಪಲ ಕಜ್ಜಿಪ್ತ ಟೇಸ್ಟೇ ಹಾಳಾಪುಂಡು ಇಂಚ ಕೈಡ್ ದೆತ್ತು ಪಾಡ್ಲೆ ಪ್ರಾನ್ಸ್ ಆಲ್ರೆಡಿ ಒಂಜಿ 5 minutes ಬೈಪುಂಡು ಪ್ರಾನ್ಸ್ ರಪ್ಪ ತುಲೆ ಪ್ರಾನ್ಸ್ ಆ್ಯಡ್ ಮಲ್ತೊಂದುಲ್ಲೆ ಡೈರೆಕ್ಟ್ ಪಾಡ್ತಜಿ ಒಂಜೊಂಜಿ ದೆತ್ತು ಪಾಡೊಂದುಲ್ಲ ಪಂಡ ನೀರು ಸ್ಮೆಲ್ ಉಪ್ಪುಂಡು ಪ್ರಾನ್ಸ್ 90% ಕಜಿಪ್ ಪಾಂಡು ನಾನು ಪ್ರಾನ್ಸ್ ಒಟ್ಟಿಗೆ ಒಂದು 5 ನಿಮಿಷ ಕೊದಿ ಬತ್ತನ ಕಜಿಪ್ ರೆಡಿ ಆಪುಂಡು ತುಲೆ ಪ್ರಾನ್ಸ್ ಮಿಕ್ಸ್ ಮಂತೊಂದುಲ್ಲ ಎಡ್ಡೆ ಒಂದು ರಪ್ಪ ಬೇಯ್ಪುಂಡು ಪ್ರಾನ್ಸ್ ಜಾಸ್ತಿ ಟೈಮ್ಲೆಲ್ಲ ದೆಪ್ಪುಜಿ ಎಂಕಲ್ ವಿತ್ ಸ್ಕಿನ್ ಪ್ರಾನ್ಸ್ ಯೂಸ್ ಮಂತೊಂದುಲ್ಲ ಯಾಪಲ ಇಂಚ ಕಜಿಪ್ ಮಲ್ಪನ ವಿತ್ ಸ್ಕಿನ್ ಎಡ್ಡೆ ಆಪಿನಿ ವಿತೌಟ್ ಸ್ಕಿನ್ ಎಡ್ಡೆ ಆಪುಜಿ ಮಸ್ತ್ ಪುಲ್ಪನೆ ಆಪುಂಡು ಕಜಿಪು ನಿಕ್ಕುಲ ಟ್ರೈ ಮಂತುಲೆ ವರ ಮಸ್ತ್ ಎಡ್ಡೆ ಆಪುಂಡು ನಮ್ಮ ಸೌದಿಡ್ ಮಂತೊಂದುಲ್ಲ ಊರ್ದ ಕಜಿಪುನು ಐಕೋಸ್ಕರ ಲೈಕ್ ಸಬ್ಸ್ಕ್ರೈಬ್ ಮನ್ಪುಲೆ ಸಪೋರ್ಟ್ ಮನ್ಪುಲೆ ಬೇತೆ ರೆಸಿಪಿಲ ಮಲ್ಪುವ ಅವಾಗ ಫೈನಲಿ ನಮ್ಮ ಬೇಸೊಪ್ಪು ಆ್ಯಡ್ ಮಂತೊಂದುಲ್ಲ ನೆಕ್ ತುಲೆ ಕೊತ್ತಂಬರಿ ಪಾಡ್ದಜ ಬೇಸೊಪ್ಪು ಆ್ಯಡ್ ಮಂತೊಂದುಲ್ಲ ಫೈನಲಿ ಅದು ಬೇಸೊಪ್ಪು ಪಾಡ್ದ ಮಸ್ತ್ ಟೇಸ್ಟ್ ಆಪುಂಡು ಗೈಸ್ ಇಂಚ ಟ್ರೈ ಮನ್ಪುಲೆ. Please like and subscribe support.